ನಾವು ಅತಿ ಪುರಾತನ ಧರ್ಮ ಆತ ತಂದೆ ನಮ್ಮ ಸನಾತನ ಧರ್ಮ ಅಂದ ಪಂಪನವು ಸೂರ್ಯ ಚಂದ್ರರು ಏಪು ಮುಟ್ಟ ಈ ಮಣ್ಣಿನ ಉಲ್ಲೆರ ಆನಿ ಒರೆ ಮುಟ್ಟಲ ಸನಾತನ ಧರ್ಮನು ನಾಶ ಮಲ್ಪೆರ ಏರಿಡ್ತಲ ಸಾಧ್ಯ ಇಜ್ಜಿ ಪಂಪನ ನಮ್ಮ ಮಾತೆಲ್ಲ ಅರ್ಥ ಮಾಡ್ಕೊಂಡು ಬಂದಿವೆ ಅಂಚಿತ್ತಿನ ಉದಯ ನಿಧಿನ ಒಂದು ಹಿನ್ನೆಲೆ ನಮ್ಮ ತುಯ್ಯರ ಪೋಯಂದು ಕಂಡ ಆ ಉದಯ ನಿಧಿಗೆ ಆರೆ ಒಂದು ಮತಾಂತರ ಆತು ಪೋಯಿನಾರೆ ಆರು ಪಂಪೆರೆ ಐ ಆಮ್ ಪ್ರೌಡ್ ಟು ಬಿ ಅನ್ ಎ ಕ್ರಿಶ್ಚಿಯನ್ ಎಂದು ಪಂಪೆರೆ ದಾಯ ಆ ರೀತಿಯ ಪಾತ್ರ ಪಂಪೆರು ಬಂಡ ಆರ್ನ ಹಿರಿಯಕ್ಕಳು ಅಕ್ಲಿನ ಮತಾಂತರ ಮಲ್ತದೆ ಆಡೆಗೆ ಪೋತೇನೆ ಅಂಚ ಮತಾಂತರ ಮಲ್ತು ಪೋಯಿನಂಚಿನ ಆ ಉದಯ ನಿಧಿ ಇನಿಕಾನಗ ಸನಾತನ ಧರ್ಮದ ಬಗೆಟೆ ಹೇಳಿಕೆ ಕೊರ್ಪೆರೆ ಸನಾತನ ಧರ್ಮ ನಮ್ಮ ಅವನೇ ನಿರ್ಮೂಲನೆ ಮಲ್ಪಡು ಅವನೇ ನಾಶ ಮಲ್ಪಡು ಮಲ್ಪರಂಚಿನ ಹೇಳಿಕೆ ಕೊರ್ಪೆರೆ ಎಂಟು ಗೊತ್ತಾಪುಜಿ ಬಂದ್ರೆ ಮತಾಂತರ ಆದು ಪೋಯಿನ ನಮ್ಮ ಹಿಂದೂ ಸಮಾಜದ ಬಂಧುಳು ಏತು ಪೊರ್ಲುಡಲ್ಪ ಉಲ್ಲೇರಂತ ಪಂಪನ ಎಂಕು ಗೊತ್ತುಜಿ ಅಕಲು ಮಾತೆಲ್ಲ ಪಂಪರಿ ಏನಂದು ಕೆಂಡ ನಮ್ಮ ಮಾತೆಲ್ಲ ಒಂಜೆ ಎಂಕ್ಲಿಗೆ ಸಮಾನತೆ ಮಾತ್ರ ಉಲ್ಲೈನ ಅಂದು ಕ್ರೈಸ್ತ ಧರ್ಮದ ಕ್ರೈಸ್ತ ಮತದ ಪಂಪೇರೆ ಆಂಡ ಆ ಕ್ರೈಸ್ತ ಮತಡ್ಲ ಕ್ರಿಫ್ಟೋ ಕ್ರಿಶ್ಚಿಯನ್ ಏರ್ ಮಾತ ದಲಿತೇರ ಅತಂಡ ಏರ್ ಮಾತ ಮತಾಂತರ ತಾಡೆ ಪೋತರ ಆಕೆಯನ್ನು ಕ್ರಿಫ್ಟೋ ಕ್ರಿಶ್ಚಿಯನ್ ಪಂಪೇರೆ ಆಕೆಯನ್ನು ಮಾತ ಒಂಜಿ ಬೇತೇನೆ ಒಂಜಿ ಸ್ಮಶಾನಡು ದೀಪನಂಚಿನ ವ್ಯವಸ್ಥೆ ಉಂಡು ಇಂಚಿತ್ತ ಮಾತ ಇಪ್ಪನಾಗ ಅವಲೆಂಚ ಸಮಾನತೆ ಬರ್ಪುನ ವಿಚಾರ ನಮಕ್ ತೆರಿಯಂದು ಬಂದುಳ ಅಂಚಿತ್ತಿನ ಉದಯ ನಿಧಿ ಪಂಪುನಂಚಿನ ಪಂಪೇರೆ ಈ ಶಬ್ದ ಒಬ್ಬು ನಮ್ಮ ಸನಾತನ ಧರ್ಮದ ಪಂಪನ ಅವು ಸಂಸ್ಕೃತದ ಭಾಷೆಎಂದು ಪಂಪೇರೆ ಅವು ಸಂಸ್ಕೃತದ ಭಾಷೆ ಇದು ದೂರ ಕಳಪಡೋದು ಆರ್ನ ಉದಯ ನಿಧಿ ಪಂಪುನಂಚಿನ ಶಬ್ದ ಒಯ್ತು ಬತ್ತರಿಂದ ನಮ್ಮ ಸುರುಗಾರಣ ಕೇಳಾಡಲು ಆತೆ ಅತಂದೆ ಆರ್ನ ಅಜ್ಜರಿ ಉಲ್ಲೇರಿ ಕರುಣಾನಿಧಿ ಆ ಕರುಣಾನಿಧಿ ಪಂಪುನ ಶಬ್ದ ಒಯ್ದು ಬತ್ತನೆ ಪಂಪನ ನಮ್ಮ ಆರಣ ಕೇಳಾಡಲು ಆತೆ ಅತಂದೆ ಆರ್ನ ಮತಕ್ಕೆ ಸ್ಟಾಲಿನ್ ಪಂಪನರಿಗೆ ಅವನಿ ಸ್ಟಾಲಿನ್ ಪುದೀತೇರಿ ಸ್ಟಾಲಿನ್ ಪಂಡ ಪಿದ ಈ ದೇಶಡು ಏರೆಗ್ಲ ಬೊಚ್ಚಂತ ವ್ಯಕ್ತಿ ಇನಿ ನರಭೇದ ಮಲ್ತಿನ ವ್ಯಕ್ತಿನ ಪುದರನ್ನು ಒಂಜಿ ಬಾಲೆಗೆ ದೀತೆ ಅಕೇರಡಿ ಎನ್ನ ಪುಲ್ಲಿಗಾನಗ ನಮ್ಮ ಸಂಸ್ಕೃತದ ಶಬ್ದವನ್ನು ಗಳಿಸ ಒಂದು ಅದ್ರಲ್ಲಿ ಪುದರ್ದಿ ಒಂದು ಬರ್ತೇನೆ ಒಂದೇ ನಿನ್ನ ಮಾತ ನಮ್ಮ ಕಡಾಖಂಡಿತ ಹೊತ್ತಲ ಖಂಡಿಸವಳು ಎಂಟು ಪೆರ್ಮೆ ಒಂದು ಇನಿ ಹಿಂದೂ ಧರ್ಮದ ಪುಟ್ಟದು ಹಿಂದೂ ಧರ್ಮದ ಆ ಬೇಲೆಗೂ ಉಂಡ ಕಟ್ಟುಕಟ್ಲೆಗೂ ಉಂಡ ದೈವದ ಚಾಕಿರಿ ಹೋಗು ಬಲ್ಪನ ಆ ದೈವದ ಚಾಕಿರಿನೇ ಯಾನು ಇನಿವರೆ ಮುಟ್ಟಲ ಮಲ್ತೊಂದುಲ್ಲೆ ಆ ಮುಖೇನ ಮಾತೆ ಹಿಂದೂ ಧರ್ಮದ ನಮ್ಮ ಕಟ್ಟುಕಟ್ಲೆಲು ಉಂಡ ಅವೇನು ಒರಿಪುನಲ್ಪ ಎಲ್ಲಿಯ ಬೇಲೆನಿ ಯಾನು ಮಲ್ತೊಂದುಲ್ಲೆ ಪಂಪರೆ ಯಾನು ತಿಗಲೆ ಕೊಟ್ಟದು ಪಂಪೆ ಬಂದುಳ ಇನಿಕ್ಕೆಲ್ಲ ಆನಿತ ದಿನ ನಮಕ್ ಮಾತ್ರೆಗಳು ಗೊತ್ತುಂಡು ಕಾಂತಾರ ಪಂಪುರಂಜಿ ಸಿನಿಮಾ ಬರ್ತಂದ್ರೆ ಆ ಪಂತುಡು ಏರು ಸೋಕಾಲ್ಡ್ ವಿಚಾರವಾದಿನಕ್ಲು ಲೇರ ಅತ್ತಂದು ದಿನ ಕೆಲವೊಂದು ಸಿನಿಮಾ ನಟನಕ್ಲು ಪಂಪೇರಿ ಏರು ದೈವದ ಕೊಡಿಯಡಿ ದೈವದ ಚಾಕಿರಿ ಅಥವಾ ದೈವದ ನರ್ತನ ಮಲ್ಪೇರ ಅಕುಲು ಹಿಂದುಳು ಹತ್ತು ಪಂಪೇರೆ ಎಂಕ ಆನಿತ ದಿನ ತಿಗಲೆ ಕೊಟ್ಟದ ಇಲ್ಲಿ ಖಂಡಿಸಾಯ ಅಕ್ಕೇರಿಡು ಅಕ್ಕಲು ಮಾತೆಲ್ಲ ಪಂಡರೆ ನಿಕ್ಲಿಗೆ ಭಾರತದ ಸಂವಿಧಾನನೇ ಬಂತಂಡೆ ನಿಕ್ಕಲು ಮಾತೆಲ್ಲ ಹಿಂದುಳು ಅಂಚಾದು ಬಂದಳೆ ಇನಿ ಆ ದೈವ ನರ್ತಕರ ಒಡೆ ದೈವದ ಕೊಡಿಯಡಿ ಚಾಕಿರಿ ಮಲ್ಪಡಗಲಿ ಭಾರತೀಯ ಸಂವಿಧಾನವು ಉಂಡ ಐನ ಅಡಿಟಿ ಎಂಕ್ಲೇನೆ ಹಿಂದೊಂದು ಗುರುತಿಸದೇರೆ ಅವಿಡ್ತಾರ ಎಂಕ್ಲೇನು ವಾ ಕಾರಣಗಳ ಈ ದಲಿತ ಸಮುದಾಯ ಉಂಡ ವಾ ಕಾರಣಗಳ ಪಿದವಿ ಪಾಡಡೆ ಎಂಕುಲು ಹಿಂದೂ ಧರ್ಮದ ಒಟ್ಟಿಗೆನು ಉಪ್ಪ ಹಿಂದೂ ಧರ್ಮನೇ ಎಂಕ್ಲೇನ ಮೂಲ ಧರ್ಮ ಅದು ಪುಡು ಎಂಕಲು ಪುಟ್ಟುನು ನಿತ್ತಿನ ಹಿಂದೂ ಧರ್ಮದ ಮುಖೇನ ಪುಟ್ಟನು ಎಂಕಲು ಸಾಹಿತ್ಯನ ಬಿತ್ತನ ಹಿಂದೂ ಧರ್ಮದ ಮುಖೇನೆ ಸೈಪುನು ಪರ್ಪುರೇನೆ ಆನಿತ ದಿನ ಎಂಕಲು ಪ್ರೆಸ್ ಮೀಟ್ ಮಾಡಿದ್ದು ತೆರಿಪಾಯ ಒರಿಯೊರಿ ಪಾತ್ರ ಕೋಡಿ ಮುರಣಿಡ್ ಬುಕ್ಕ ಹೂವೇ ತೋಂಡು ನಿಂತಲ್ಲ ಅವೇ ವಿಚಾರ ಬರೋದಿಲ್ಲ ಸಾಮರಸ್ಯ ಹೆಜ್ಜಿ ಇದೆ ಏರು ಬಣ್ಣ ಬಂದುಳೆ ಸಾಮರಸ್ಯ ಹೆಜ್ಜಿ ಇದೆ ಇನ್ನು ಈತ್ ಜನ ನಮ್ಮ ಕೃಷ್ಣ ರಾಜನ ವೇಷ ಪಾಡೊಂದು ಬೈದ ಮುಲ್ಪ ಏರಾಣ್ಲ ಪಲ್ಕರ ಈ ಪಟ್ಟಣ ಬಾಲಿನ ಈ ದಲಿತ ಬಾಲಿನ ಏರಾಣ್ಲ ಕೇಂದ್ರ ಒಂದು ಹಿಂದೂ ಸಮಾಜದ ಒಗ್ಗಟ್ಟೆ ಒಂದು ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಪಂಡಿದೆ ನಮ್ಮ ಮೂಲಬತ್ತು ಕೂಡು ಬೀಪರಚಿನ ವ್ಯವಸ್ಥೆ ಹೋಗುಂಡ ಒಂದು ನಮ್ಮ ಹಿಂದೂ ಸನಾತನ ಧರ್ಮ ಈ ಚಿತ್ತಿನ ವಿಚಾರ ನಮ್ಮ ಪತೊಂದು ಪೂರ್ಣ ನಿಂತ ಆನಿತ ದಿನ ನಮಕ್ ಮಾತುಗಳು ಗೊತ್ತುಂಡು ಭಾರತ ದೇಶದ ಸ್ವತಂತ್ರ ಬರುವುದಂಡ ವೀರ ಸಾವರ್ಕರ್ಲ ಬಾರಿ ಪುಣಿದ್ದೇವೆ ಆ ವೀರ ಸಾವರ್ಕರ್ ನಾಲಿ ದೇಶಕ್ಕೂ ಬೋಡತ್ತು ಮಾತ್ರ ಪುಣೆಯಿನತ್ತೆ ಆರೆ ದಲಿತ ಸಮುದಾಯ ಏನುಲ್ಲೆರ ಅಕ್ಲೆಲ್ಲ ಸಮಾಜದ ಮುನ್ನೆಲೆಗೆ ಕನವಡು ಅಕ್ಲೆಗೆ ಬೋಡಾತೆ ಒಂದು ವಿಶೇಷವಾದ ದೇವಸ್ಥಾನ ಕಟ್ಟತೆ ಒಂದು ದಲಿತ ಸಮುದಾಯದ ವ್ಯಕ್ತಿಗೆ ಪೂಜೆ ಮಲ್ಪರ ಗುಡ್ಲಿತ್ತಿನ ಒಂದು ಸ್ವಾತಂತ್ರ್ಯ ಹೋರಾಟಗಾರರಿದ್ದ ಅವು ನಮ್ಮ ವೀರ ಸಾವರ್ಕರ್ ಬಂದುಳೆ ಅಪಗ ನಮ್ಮ ತೆರೆಯೋಡು ಸ್ವಲ್ಪ ಸಾಮರಸ್ಯ ಓಲಿಚ್ಚಿ ಎಂದು ತೆರೆಯೋಡು ಸಮಾನತೆ ಪಂಪುರ ಹಿಂದೂ ಸಮಾಜದ ಖಂಡಿತವಾತ್ಮ ಉಂಡು ಆಡ ಒಂಜಾತಿ ಎಲ್ಲೆಲ್ಲೇ ವಿಚಾರಲಿಲ್ಲ ಅವೇನು ನಮ್ಮ ಸುಧಾರಣೆ ಮಲ್ತು ಪೋಯಂದಿದ್ದ ವಾ ರೀತಿ ತೊಂದರೆ ಹೆಜ್ಜೆ ಖಂಡಿತವಾದ ಸತ್ಯ ಈ ಹಿಂದೂ ಧರ್ಮ ಪಂಪಿನವು ಪುರಾತನ ಧರ್ಮ ಆತಿರ ತಂದೆ ನಮ್ಮನ ಅತಿ ನೂತನ ಧರ್ಮಲ ನಮ್ಮ ಹಿಂದೂ ಧರ್ಮ ಈತೆ ಏತ್ ಜಗತ್ತಿನ ಒವ್ವೇ ಧರ್ಮ ಉಪ್ಪಡೆ ಒವ್ವೇ ಮತಕ್ಕುಲು ಉಪ್ಪಡೆ ಅವು ಮಾತಾಗಿಲ್ಲ ಅಪ್ಪೆ ಪಂಡದ ಏನೆಂದಿದ್ದ ಅವು ನಮ್ಮ ನಂಬೊಂದು ಬತ್ತಿನ ಹಿಂದೂ ಧರ್ಮ ಅವು ನಮ್ಮ ನಂಬೊಂದು ಬತ್ತಿನ ಸನಾತನ ಧರ್ಮ ಬಂದೊಡೆ